ಯಾನೇನಿ ನಿಕ್ಲೇನ ಮಂಗಳೂರ್ದ ಮಲ್ಲ ಮೀನ್ದ ಮಾರ್ಕೆಟ್ ದಕ್ಕಿಗಲೆ ತುಂಬ ಪೋಂದುಲೆ ತುಲೆ ಇದ್ದಾನ್ ಪೋಂದೆವ್ಲೆ ಕಾಂಡೆ ಸುಮಾರು ಆಚಾರೆ ಅದುಪ್ಪು ಒಂಚೂರು ಲೇಟ್ ಅನ್ಪಿದ್ದಾಡ್ನಾಗ ಪೋನಗನೆ ತುಲೆ ಮೂಲು ಮೀನು ಪೂರ ಕಟಿಂಗ್ ಮಲ್ತೊಂದೇ ಉಳ್ಳೇರು ಮೂಲು ಕೆಜಿಗೆ ₹7 ಕೊರಂಡ ಮೀನು ಕಟ್ ಮಲ್ತದ್ದು ಕೊರ್ಪೇರು ಉದ್ದೋಗುಲ ಪೊಂಜೋಲು ಕುಲೊಂದೇರು ಅಂಚಿ ಪೋಂಡ ಆಂಜೋಕುಲ್ಲ ಉಳ್ಳೇರು ಅವಲ್ಲ ಕಟ್ ಮಲ್ತು ಕೊರ್ಪೇರು ತುಲೆ ಏತ ಆರಾಮಡೆ ಕಟ್ ಮಲ್ತೊಂದುಲ್ಲೇರು ಹೋಟೆಲ್ದಾಗಲ್ ಪೂರ ಮೂಲೆ ಕಟ್ ಮಲ್ತದ್ದು ಕೊರ್ಪುನು ಅಲ್ಲಿ ತೊಟ್ಟು ದುಂಪೋನಾಗ ಮಾರ್ಕೆಟ್ ತಿಕ್ಕೊಂಡು ಮೂಲು ಪೂರ ಮೀನು ಬೇತೆ ರಾಜ್ಯಗೂ ಪ್ಯಾಕಿಂಗ್ ಆವೊಂದುಂಡು ಕೊನೆರೆ ತುಲೆ ಐಸ್ ಪಾಡ್ದು ಪೂರ ಕೊನಪೇರು ಏನೈತೆ ತುಲೆ ದಕ್ಕೆಗೆ ಬೈದೆ ಏತ್ ಮೀನುಂಡು ತುಲೆ ತೂನಗನೆ ಫುಲ್ ಕನ್ಫ್ಯೂಸ್ ಆವೊಂದುಂಡು ಇಂಚಿಂಚಿನ ಮೀನುಂಡು ಪಂಡ ತೂನಗನೆ ಆಶ್ಚರ್ಯ ಆಪುಂಡು ಅಂಚಾದು ಇನಿತ ಬ್ಲಾಗುನಿ ಅಂತ ದಕ್ಕೆಡೆ ಮಲ್ತೊಂದುಲ್ಲೆ. ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತೆರಿಕ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಬ್ಲೂಗ್ ಪಾಡಂದೆ ಮಸ್ತ್ ದಿನಾಂಡು ಐಕ್ ಬೇಜಾರು ಮಲ್ಪುಚಿ ಏನೊಂಚೂರು ಬ್ಯುಸಿ ಇತ್ತೆ ಅಂಚಾದು ಪಾಡ್ರೆ ಅಜ್ಜಿ ಐಕ್ ಯಾನ್ ಸಾರಿ ಕೇನ್ವೆ ಫಸ್ಟ್ ಏರ ಅಂಡಲ ದಕ್ಕೆಗೆ ಬರ್ಪಿನಕಲು ಪಂಡ ಪಿದಾಯ್ದಕಲು ದಕ್ಕೆಗೆ ಬತ್ತಂಡ ಹೊರ ಶಾಕ್ ಆಪೇರು ಪಂಡ ಏತ್ ಮೀನು ಪಂಡ ಓಲ್ ತುಂಡಲ್ಲ ಮೀನೇ ತೋಜುಡು ಪುದರ್ ಗೊತ್ತಿಜ್ಜಂದಿನ ಮೀನು ಪೂರ ಇತ್ತಡ ಯಾನ ಕೇಂಡ್ರೆ ಪೋಯ್ಜಿ ಕೇಂಡ ಎಂಕೆ ಕನ್ಫ್ಯೂಸ್ ಆಪುಂಡು ತುಲೆ ಐಕೆ ಇಂಕ್ಲು ಒಂಚೂರು ಮೀನು ದೆತ್ತೊಂಡ್ಗ ಪಂಡದು ಬೊಕ ಮಸ್ತ್ ದಿನೋಡ್ತಲ ಇಂಕೊಂಜಿ ಆಸೆ ಇತ್ತಂಡ ಇಡೇ ಬರೋಡು ಮೂಲು ವೀಡಿಯೋ ಮಲ್ಪೊಡೋದು ತುಲೆ ಮಲ್ಲ ಮಲ್ಲ ಬೋಟುಲ ಉಂತೊಂದುಂಡು ಅವಲ್ಲ ಮೀನನ್ನು ಟ್ರೇಟ್ ತಿರ್ತು ಕನೊಂತೀರು ಪಂಡ ಬಕೆಟ್ ತಲೆಗೆ ಎತ್ತುಂಡು ಅವೆಲ್ಲ ನಿಕ್ಲಿಗೆ ತೂಪಾವೆ ತೂಲೆ ಜನ ಪಂಡ ಜನ ಮೂಲು ಆಕ್ಷನ್ ಆವೊಂದುಂಡು ತೂಲೆ ಅವೆಲ್ಲ ಮೂಲು ನಿಕಲು ಫಂಕ್ಷನ್ ಪೂರ ಇತ್ತಂಡ ಇಡೇ ಬತ್ತದ ಮೀನು ದೆತ್ತೊಂಡ ಮಸ್ತ್ ಚೀಪ್ ಆಪುಂಡು ಆತ್ ಮಾತ್ರ ಇತ್ತು ಕಮ್ಮಿಗ್ಲ ತಿಕ್ಕೊಂಡು ಮೂಲು ಮಸ್ತ್ ಕಡಿಮೆ ಮೀನು ಪೂರ ತಿಕ್ಕುನ ಪಂಡ ರೇಟ್ ಕಮ್ಮಿ ಮೀನು ಕಮ್ಮಿ ಆಯ್ತು ವಾ ಮೀನು ನಿಕ್ಲಿಗೆ ಬೋಡು ಅವು ಪೂರ ತಿಕ್ಕೊಂಡು ಮೂಲೆ ಪುದಾರ್ ಪೂರ ಇಂಕ್ ಕೆಲವು ಗೊತ್ತೇ ಇಜ್ಜಿ ತೂನಗನೆ ಇಂಕ್ ಮಸ್ತ್ ಆಶ್ಚರ್ಯ ಆಂಡ್ ತುಲೆ ಮೂಲು ಮೀನನ್ನು ಬೋಟ್ ಉಟ್ಟು ತಿರ್ತು ಶಿಫ್ಟ್ ಮತ್ತೊಂದುಲ್ಲೇರು ಬೋಟ್ ಬತ್ತಿನಾತೆ ತೂನಗನೆ ಖುಷಿ ಆಪುಂಡತೆ ಮಾತೆಲ್ಲ ಒಂದು ಬೊಂಡಾಸ ಅಂಚೆನೆ ವಾ ಮೀನ್ಲ ಇತ್ತಂಡ ఒక ಮೂಲು 4 ಗಂಟೆ ಕಾಂಡೆ 4 ಗಂಟೆ ಹಿಡ್ದು ವ್ಯಾಪಾರ ಶುರು ಆಪುಂಡು ಪಂಡ 4 ಗಂಟೆಗೆ ಮೂಲು ಆಕ್ಷನ್ ಪೂರ ಆಪುಂಡು ಅಪಗನೆ ಬತ್ತನ ಮಸ್ತ್ ಚೀಪುಡು ನಿಕ್ಲೆಗ್ ಬೋಡಾಯ್ನತ್ತು ಮೀನು ತಿಕ್ಕೊಂಡು ಯಾನ್ ದಾಯ ಪನ್ಪೆ ಪಂಡ ಕೆಲವರಿಗೆ ಗೊತ್ತುಪ್ಪುಚಿ ದಕ್ಕೆಡು ಮೀನು ಉಂಡೋದು ಪಿದಾ ಹಿಡ್ದು ಬತ್ತಿನಕ್ಲೆಗ್ ಅಂಚಾದು ಪೂರ ಒಂದೇನೊಂಜಿ ಮಲ್ಪುಗ ಆಂಡ ಇಂಕ್ ವೀಡಿಯೋ ತುಲೆ ಒಂದು ಮೀನು ಒಂಜಿ 25 kg ಉಪ್ಪು ಪುದರ್ ದದನ ಪಂದಿತ್ತಿರು ಮರತ್ಕೊಂಡು ವಾ ಮೀನು ತುಲೆ ಏತ್ ಜನಲ ಉಲ್ಲೇರು ಕಾಂಡನಾಗ ಮಸ್ತ್ ರಶ್ ಇತ್ತಂಡು ಯಾನ್ ಪೋತಿನ ಬೊಕ್ಕ ದಸರಾ ಕರೀದು ಮಾರ್ಡೆ ಮೀ ಕರಿ ಬೊಕ್ಕ ಅಂಚಾದ ಪೂರೆರ್ಲ ಮೀನು ತಿನ್ನೇರೆ ಶುರು ಮಲ್ಪಿರ್ತುಲೆ ಅಪ್ಪಾಗ ಮಸ್ತ್ ಮೀನ್ಲ ಇತ್ತಂಡು ರೇಟ್ಲ ಜಾಸ್ತಿ ಆದಿತ್ತಂಡು ಐಡ್ ದುಂಬು ಅಂಜಲ್ಗೆ ₹300 ಇತ್ತಂಡು ಆನಿ 550 ಪನೊಂತೀರು ತುಲೆ ಏತ್ ಮಲ್ಲ ಅಂಜಲತೆ ನಿಕಲ್ಲ ಹೊರ ಮಂಗಳೂರು ಬತ್ತಡ ಇಡೇ ಬತ್ತದು ಮೀನು ದೆತ್ತೊಂದು ಪೋನ್ಲೆ ಪಂಡ ಮೀನು ಮೂಲು ಪ್ಯಾಕ್ಲ ಮಲ್ತು ಕೊರ್ಪೇರು ಮೂಲು ಆಕ್ಷನ್ ಆಪುಂಡು ಪ್ಯಾಕ್ಲ ಪಂಡ ಐಸ್ ಪೂರ ಪಾಡ್ದು ಪ್ಯಾಕ್ ಮಲ್ತು ಕೊರ್ಪೇರು ಒಂಜಿ ಕಡೆಟ್ ಅವು ಕಾಂಡೆ ರಶ್ದು ಇಂಕ್ ತೂಪಾಯರ ಆಯ್ಜಿ ಅವ್ಲು ಕೇಂಡ ಪನ್ಪೇರು ಮೂಲು ಪ್ಯಾಕ್ ಮಲ್ತದ್ದು ನಿಕಲು ಊರುಗೂ ಕೊನೋಲಿ ಮಸ್ತ್ ಚೀಪ್ ಪಂಡ ಮೂಲು ಚರ್ಚೆ ಮಲ್ತದೇ ಮೀನನ್ನು ದೆತ್ತೊನ್ಲೆ ತುಲೆ ಬೊಂಡಾಸ್ ಪೂರ ಏತುಂಡು ಬಂಗುಳೆಲ್ಲ ಇತ್ತಂಡು ತುಲೆ ಯಾನೊಂಜಿ ಅಂಜಲ್ ಪತ್ತೊಂದು ಐತೆ ಇಂಕೊಂಜಿ ಆಸೆ ಎತ್ತು ನಿಂಚ ಒಂಜಿ ಪತ್ತದ ಒಂಜಿ ವೀಡಿಯೋ ಮಲ್ಪೊಡೊಂದು ಮೂಲು ಕಾಂಡೆ ಒಂಜಿ 4 ಗಂಟೆ ಸುರಾಂಡ ಒಂಜಿ 7:30 ಮುಟ್ಟಲ ಉಪ್ಪುಂಡು ತೋಜುಡು ಎಂಕಲು ಪೋನಗನೆ ಲೇಟ್ ಆತಿತ್ತಂಡತೆ ಅಂಚಾದು ಒರ್ಮ ಕಾಲ ಆತಿತ್ತಂಡು ತೂಲೆ ಏತ್ತು ಮೀನುಂಡು ಬೊಕ 1 kg ಲ ಕೊರ್ಪೇರು ಅರ್ಧ kg ಲ ಕೊರ್ಪೇರು ಅಂಚ ದೆತ್ತೊಂಡ ಲಾಭ ಇಜ್ಜಿ ಒಂಜಿ ಮಸ್ತ್ ಒಂಜಿ 3-4 kg ದೆತ್ತೊಂಡ ಎಡ್ಡೆ ಐಡ್ಲ ನಿಕಲು ಇತ್ತೆ ಇಲ್ಲದ ಕೈತಲ್ ಬರ್ಪಿನ ₹100 ದೆತ್ತೊಂಡ ಮೂಲ ₹50 ತಿಕ್ಕೊಂಡು ಅಂಚಾದ ಆತ ಚೀಪ್ ಉಪ್ಪುಂಡು ಬೊಕ ಫ್ರೆಶ್ಲ ಉಪ್ಪುಂಡು ತುಲೆ
ನಿಕ್ಲೆಗ್ ಜನಕ್ಕಲೇನು ತೂದೆ ಗೊತ್ತಾವು ಏತ್ ಮೀನುಂಡು ಏತ್ ಚೀಪಡು ತಿಕ್ಕೊಂಡು. ಊರೆಲ್ಲ ತೋಂದೆ ಪೊಲೆ ನಿಕ್ಲೆಗ್ ದಾದೇನೊಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಮಾತ್ರ. ಅಂಚೆನೆ ಈ ವ್ಲೋಗ್ ಅಂತೂ ಪೊಕ್ಕಡೆ ಕುಲಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ನಿಕ್ಲೆಗ್ ದಾದೆ ನನ್ನದು ಪಾಡ್ಲೆ ಎಂಕ್ಲ ಖುಷಿ ಆಪಡು. ಅಂಚೆನೆ ಒಂದೇನು ಮಾತಿರಿಕ್ಲ ಶೇರ್ ಮಲ್ಪಲೆ ಅಕ್ಲೆಗ್ಲ ಗೊತ್ತಾವಡತ್ತೆ ದಕ್ಕೆಡ್ ಮೀನುಂಡು. ಅಂಚೆನೆ ನಾನು ಮೀನನ್ನು ಪೂರ ತೂದು ದುಂಬು ಬರೋಂದೆ ಉಲ್ಲೆತ್ತೆ ಪಂಡ ಬೋಟ್ ದಡೆ ಪೋಕ ಪಂಡ ದಂಟುಲೆ ಬೋಟ್ ಖಾಲಿ ಆತನು ಒಂಜಿ ಪೋತುಂಡು ಅವು ನೀರು ಕಾಲಿತ್ತಡು. ಅಂಚೆನೆ ಒಂದು ಪ್ಯಾಕ್ ಪೂರ ಉಂಡು ತುಲೆ ಟ್ರೇಟ್ ಪೂರ ಅವು ಪೂರ ಆಯಿಲ್ ಮಲ್ಪರೆ ಅವು ಯೂಸ್ ಇಜ್ಜಿ ಮೀನು ಪೂರ ಅವೆಲ್ಲ ಕೇನಿಯಾನ ಅಪ್ಪಗ ಇಂಕ್ಲೆಗ್ ಪೊರ್ತಾಂಡು ಪೋಯರೆ ಬಂಜಿಡು ಬಡ ಉಂಟು ತುಲೆ ಒಂದು ಮೀನು ಪೂರ ಆಯಿಲ್ಗೆ ಒಂದು ಪೂರ ಆಯಿಲ್ ಮಲ್ಪರೆ ಪೋಪುನು ಮೀನು. ಅಂಚೆನೆ ದುಂಪೊನಾಗ ಮೂಲು ಬೇತೆ ರಾಜ್ಯಕ್ಕೆ ಮೀನಂತ ಪ್ಯಾಕ್ ಮಲ್ತದ್ದು ಕಡಪರೆ ರೆಡಿ ಮಲ್ತೊಂತೇರು ತುಲೆ ಟ್ರೇ ಪೂರ ಉಂಡು ತುಲೆ ಐಟ್ ಐಸ್ ಪಾಡ್ದು ಫಿಲ್ ಮಲ್ತದ್ದು ಕೊನಪೇರು. ಅಂಚೆನೆ ಯಾರು ಪೂರ ತೂದು ಇತ್ತ ಪಿದಡ ಒಂದಿಲ್ಲ ಬೇತೆ ಮೀನಿನ ಪೂರ ತೂದು ಬಂಜಿಟ್ಟು ಬಡ ಒಂದುಂಡು ಅಂಚೆ ಯಾನು ಪಿದಾಡ್ದಿತ್ತೆ. ಈ ವ್ಲೋಗ್ನ ನಾನು ಇಡೇನೆ ಮುಗಿಪಾವೆ ಕುಡೊಂಜಿ ಹೊಸತೊಂಜಿ ವ್ಲೋಗ್ಡು ನಿಕ್ಲೇನು ಪೂರ ತಿಕ್ವೆ ಪುರ್ಸೊತ್ ಮಲ್ತು ನೆಕ್ ಮಸ್ತ್ ಸೋಲ್ ಮೇಲು ಅಂಚೆನೆ ತುಲೆ ಕೊಕ್ಕರೆ ಪೂರ ಮಸ್ತಿತ್ತುಂಡು ಕಾತೊಂತುಂಡು. ನಿಕುಲ್ಲ ಕಮೆಂಟ್ ಪಾಡ್ರೆ ಮರ ಪೊಚ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಲೆ.